ಇನ್ನು ಅಂಗಡಿ ಫ್ಯಾನ್ಸಿ ಹೋಟೆಲ್ ಪೂರ ಕಾಲ್ ಮಲ್ತೆ ಏರ್ಲ ದೆಪ್ಪುನ ತೋಜಿ ಫೈನ್ ಶುಕ್ರವಾರ ಅಂಚೆನ್ನ ಆ ಬಾಲೆಲ್ಲ ಶುಕ್ರವಾರನೇ ಪುಟ್ಟದೆ ಅಂಚೆ ಅವೇ ಪುರಾಲ್ದ ಕೊಡಿಯೇರಿ ಬೊಕ್ಕ ಇನಿಯೇ ಬರ್ಬೋದು ಈತು ದಿನಟು ಬರ್ರ ಇತ್ತುದಿಚ್ಚಿ ಗಾಯತ್ರಿ ಪೂಜೆಗೆ ಮಾತ್ರ ಹಾಗೆ ಉಂಟು ಕೊಡ್ತೇನೆ ಕೇಳಿದರೆ ಮಾತ್ರ ಕೊಡುವುದು ಇಲ್ಲದ್ರೆ ಗಾಯತ್ರಿ ಪೂಜೆಗೆ ಮಾತ್ರ ಕೊಡುವುದು. ಹೂವಿನ ಪೂಜೆ ಮಹಾಕಾಳಿಗೆ ಯಾವ ತೀರ್ಥ ಈ ತೀರ್ಥ ಕೊಡ್ತಾರೆ ಹೂವಿನ ಪೂಜೆಯಲ್ಲಿ ಹೂವಿನ ಪೂಜೆ ತಿಳ್ಕೊಳ್ಳಿ ಕುಂಕುಮಾರ್ಚನೆ ಅಲ್ಲಮ್ಮ ತಿಳ್ಕೊಳ್ಳಿ ಕೈಗಳು ಅದೆಂತ ಬಿದ್ದದ್ದು ಎಂತ ಬಿದ್ದೇನೆ ಮಲ್ಲಿಕಾ ಭುಜಾರಾಧನ ಶ್ರೀ ರಾಜರಾಜೇಶ್ವರಿ ಅಶ್ವಿನಿ ನಕ್ಷತ್ರ ನನ್ನ ಪುಟ್ಟಿನ ದಿನ ಅಶ್ವಿನಿ ನಕ್ಷತ್ರ ಪುಟ್ಟಿನ ದಿನ ಆಯುಷ್ ಹಾಗೆ ಆಯುಷ್ ಲೆಕ್ಕದಲ್ಲಿ ಕೊಟ್ಟಿದ್ದು ಒಳ್ಳೆ ರೀತಿಯಲ್ಲಿ ಕಲ್ಲಿಕಮ್ಮ ಅನುಗ್ರಹ ಮಾಡಲಿ ಆಯುರಾರೋಗ್ಯ ಸರ್ವತ್ರ ಬೆಳಗ್ತಾ ಉತ್ತಮ ರೀತಿಯಲ್ಲಿ ನಯನಶಕ್ತಿಯನ್ನು ವೃದ್ಧಿಸಿ ಇಷ್ಟಾರ್ಥಗಳನ್ನು ಅನುಗ್ರಹ ಮಾಡಲಿ ನೆಮ್ಮದಿಯನ್ನು ಗಳಿಸಿಕೊಳ್ಳಿ ಆಯ್ತು ಪರಮಾತ್ಮ ಸರ್ವತ್ರ ಬೆಳಗಲಿ ಪ್ರಾರ್ಥನೆ ನನಗೆ ಗೊತ್ತಿಲ್ಲ ಪರಮಾತ್ಮ ಹೂದೆತ್ತನ ಓಡೆ ಸ್ವಲ್ಪ ದೀಪ ಬಲ ಕುಲ್ಲ ಅಲ್ಪ ಸೊಲ್ಮೆಲು ಮಾತೆರೆಗ್ಲ ಇನಿ ಏಕಲ್ಲ ಚುನ್ನೆ ಪುಟ್ಟಿನ ದಿನ ಆಯ್ಗ ಮಸ್ತ್ ಜನ ವಿಶ್ ಇಂಚಲ್ಲ ಆಯ್ಗ ಮಸ್ತ್ ಜನ ವಿಶ್ ಮಲ್ತಾರೆ ಬ್ಲೆಸ್ ಮಲ್ತಾರೆ ಮಾತೆರೆಗ್ಲ ಎನ್ನ ಸೈಡ್ ಹಿಡ್ದು ಯಜಮಾನರ ಸೈಡ್ ಹಿಡ್ದು ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಬನ್ಲಿ ಚುನ್ನ ಥ್ಯಾಂಕ್ ಯು ಬನ್ ಮಾತೆರೆಗ್ಲ ಥ್ಯಾಂಕ್ ಯು ಮಾತೆರೆಗ್ಲ ವಿಶ್ ಮಾಡ್ದಿನಕ್ಲೆಗ್ ಇನಿ ಚುನ್ನನ ಬರ್ತ್ಡೇ ಆಂಡ ಸೆಲೆಬ್ರೇಷನ್ ದಾಲ ಇಜ್ಜಿ ಆಂಡ ಸ್ವೀಟ್ಲ ದಾಲ ಮಲ್ದಿಜ್ಜಾನು ಲಕ್ಷ್ಮೀ ಪೂಜೆಗೆ ನೈವೇದ್ಯ ಮಂತದ ಲಕ್ಷ್ಮಿಗೆ ದೇವೇರ್ನ ಪ್ರಸಾದ ಮಿತ್ತು ಓಲ ಇಜ್ಜಿ ಅಂಚ ಎನ್ನ ಚುನ್ನಗೆ ಅನ್ ದೇವೇರ್ನ ಪ್ರಸಾದನೇ ಕೊರೊಂದುಲ್ಲೆ ದಾಲ ಮಲ್ತಿಜಿ ಇಂದು ರೀಸನ್ ಉಂಟು ಪನ್ಪೆ ಸೂರ್ಯನ ಚುನ್ನಾಗ ಪ್ರಸಾದ ಕೊಪ್ಪೆ ಪ್ರಸಾದಲ ಹಾಕೊಂಡು ಚೀಪೆಲ್ಲ ಹಾಕೊಂಡು ದಾದ ಪಂಡ ಪುರಾಲಿಗೆ ಪೋದು ಪೂಜೆ ಮಲ್ಪದು ಬರ್ತೀನಿ ಸುರು ಕಾಂಡೆ ಆಯಡನೆ ತುಪ್ಪಡು ದೀಪದೆ ಐದು ಬೊಕ್ಕ ಒಂಜಿ ಮಲ್ಲ ಇನ್ಸಿಡೆನ್ಸ್ ಆಂಡ್ ಅಂಚ ಬೊಕ್ಕ ಬಯ್ಯ ಬರ್ತದೆ ಎಂಕುಲು ಆಯ್ನ ದೇವಸ್ಥಾನಗಳು ತಗೋದು ಬತ್ತೆ ದೇವಸ್ಥಾನದ ಪೂಜೆ ಮನ್ಪದು ಐದಕ್ಕಂದು ಎನ್ನ ಇಲ್ಲದ ಲಕ್ಷ್ಮೀ ಪೂಜೆದ ಪ್ರಸಾದ ಸ್ವೀಟೇ ಪ್ರಸಾದಲ ಸ್ವೀಟ್ಲ ರೆಡ್ಲ ಬಲೆ ಕರ್ಲಿ ಅರೆಗೊಂದು ತಿನ್ಪುಲಕಲ ಇಜ್ಜಿ ವಿಷಯ ಪನ್ಪೆ ನನ್ನ
ಅಂತ ಕೊಡ್ತುಡು ಬೊಕೆನಿ ಗಮ್ಮತ್ಲ ದಾಲ ಇಜ್ಜಿ ಗಮ್ಮತ್ ಎಂಕಲ ಇಜ್ಜಿಂಡಲ ಇಜ್ಜಿ ದಾಯಪಂಡಿನಿ ಶುಕ್ರವಾರ ಒಂಜಿ ದಾದ ಪಂಡ ಎನ್ನ ಆಯುಷ್ ಪುಟ್ಟು ದಿನಲ್ಲ ಶುಕ್ರವಾರ ಪುಟ್ಟು ದಿನಾನೇ ಇನಿ ಬರ್ತಡೆ ಬೈದುಡು ಮಸ್ತ್ ಡ್ರೀಮ್ಸ್ ಇತ್ತಂಡು ದಾದ ಮಲ್ಪುಂಡು ಎನ್ನಿಲಕ ಓವುಲ ಆಪುಜಿ ಪನ್ಪುನ ಐಕ್ಕಿದೆ ಈ ವೆಚ್ಚೆ ಎಂದು ಓಕೆ ಬಾಲೆಗು ಪ್ರಸಾದ ಕೊಡ್ದ ಅಣ್ಣನ ಬಾಲೆಗು ಒನಸು ಕೊರ್ದು ಒನಸು ವೆಜ್ ಎಂಕ್ಲೆಗೆ ಇನಿ ದಾಲ ಇಜ್ಜಿ ಅಂಚಿನ ಸ್ಪೆಷಲ್ ಓಕೆ ಒನಸು ಪೂರ ಆದಿ ಅನ್ನಿಕ್ಲೆ ಪಾತೆರ ತಿಕ್ಕುವೆ ಎಂಕಲ್ಲ ಒನಸು ಪೂರ ಆಂಡ್ ಯಾನು ಈ ಸಲ ಆಯುಷನ ಬರ್ತ್ಡೇ ಮಸ್ತ್ ಡಿಫ್ರೆಂಟ್ ಆದ ಮಲ್ಪುಡು ಒಂದು ಎಂದಿತ್ತೆ ಪಂಡ ಏಪಲ ಮೊನದಾನಿಯ ಮಲ್ಪುನ ಪಂಡ ಆಯ್ನ ಪುಟ್ಟಿನಾನಿಯ ಮನ್ಪುನು ಈ ಸಲ ಅನ್ 12 ಗಂಟೆ ರಾತ್ರಿಗೆ ಆಯ್ ಜೆತ್ತಿ ಬೊಕ್ಕ ನಮ್ಮ ಡೆಕೋರೇಷನ್ ಪೂರ ಮನ್ಪುಗ ಬಂದು ಪಂದಿತ್ತೆ ಬೇರೆಡ ಅಂಚ ಡೆಕೋರೇಷನ್ ಐಟಮ್ ತುಲೆ ಬ್ಯಾಗ್ ಇದ್ದೆ ಇಜ್ಜಿ ಪೂರ ಕಂದೆಲ್ಲ ಬ್ಯಾಗ್ ಇದ್ದೆ ಇಜ್ಜಿ ಪಂಡ ಇದು ಕೋಡ ಮುರಾಣಿಂಚು ಹುಷಾರ್ಲೇಜಿ ನಿಕ್ಲೆ ಗೊತ್ತುಂಡು ಅಂಚ ಒಂತೆ ಜೆತ್ತದ ಬೊಕ್ಕ ಲಕ್ಕಗ ಬಂದು ಜೆತ್ತಿನಲ್ಲಿ ಲೋಕನೆ ಇಜ್ಜಿ ಕಾಣೆ 4 ಗಂಟೆಗೆ ಒಂದು ನಿಮಿಷ ಕಾಂಡೆ 4 ಗಂಟೆಗೆ ಎಚ್ಚರಿಗೆ ಆಯ್ನೆಂಕ ಇದು ಬೆಚ್ಚರಿಗೆನೆ ಇಜ್ಜಿ ಒಂಜಿ ಪನ್ಪೆ ಇರ್ತದೆ ಅದಾಂಡಲ ಆಯರ ಎತ್ತನ ವಂಚೆ ಅಂಚ ಪೂರ ಸಿಗ್ನಲ್ಸ್ ಆಪುಣುಂದು ಮೇ ಬಿ ಇಂಗ್ಲಿಗೆ ಬಾರಿ ಬೇಜಾರ್ದ ದಿನ ಬಾರಿ ಬುಲಿಪೆರ್ ಎತ್ತುಂಡು ಅಂಚ ಆಯ್ನಕ್ಕೆ ಕೋಡೆ ವಂಚ ಆಯ್ನ ದಾದನ ಈಜಿನ ಸೆಲೆಬ್ರೇಷನ್ಗೆ ಕಂತುದು ಯಾನು ಮಲ್ತಿಜ್ಜಿ ಬಂಡ ಸೆಲೆಬ್ರೇಷನ್ಗೆ ಪೂರ ಕಂತುದು ಯಾನು ಮಲ್ತಿಜ್ಜಿ ಬಂಡ ಐಕ್ ದಾದನ ರೀಸನ್ ಇಪ್ಪು ಬೊಕೆ ಕೊಂಜಾಂಡ್ ಆಯ್ ಪುಟ್ಟುದಿನಿ ಕಾಂಡೆ ಏಲ್ ನಲ್ಪಾಗು ರಾತ್ರಿ 16 ಗಂಟೆ ಕೇಕ್ ಕಟ್ ಮಲ್ಪುನು ಅರ್ತಡು ಬಂದು ಅವಲ ಮನಸ್ಸು ಇತ್ತುಂಡು ಸಮಾಧಾನ ಇಜ್ಜಾಣೆ ಎಂಕ್ ಆಡಲೊಂಜಿ ಈ ಸಲ ಡಿಫ್ರೆಂಟ್ ಮಲ್ಪುಗ ಅನ್ನದಿತ್ತೆ ಇಂದು ಜೋರು ತರವೇನೆ ಹಾಕೊಂಡು ಬೊಕ್ಕೊಂಜಿ ದಾದ ಪಂಡ ದೇವಸ್ಥಾನಕ್ಕೆ ಫಸ್ಟ್ ಕೂಡಿ ಏಪಲ ಪುಟ್ಟಿನ ದಿನಕ್ಕೆ ದೇವಸ್ಥಾನಕ್ಕೆ ಪೋಪು ನಡೆದುಂಬು ಪೂಜೆ ಮಲ್ಪವ ನಡೆದುಂಬು ಕೇಕ್ ಕಟ್ಟಿಂಗ್ ದಾಯೆ ಅವಲ ಎನ್ನೊಂದಿತ್ತೆ ಡಿಫ್ರೆಂಟ್ ಆದ ಮಲ್ಪುಗ ಬಂದಲೇ ಎನ್ನೊಂದಿತ್ತೆ ಒಟಾರಿಂಗ್ ಮಿಕ್ಸಿಂಗ್ ಇತ್ತು ನಾಂಡಲ ಒಂಜಿ ಇಂದು ಕಂತಿದ್ದೆ ಬೊಕದಾದ ಪಂಡ ಕೇಕ್ ಲಂಚನೆ ವೆಜ್ ಕೇಕ್ ಬೋರ್ಡ್ ಇತ್ತುಂಡು ಅಂಚ ವೆಜ್ ಕೇಕ್ ಕೋಡೆ ತಿಕ್ಕಿಜಿ ಇನಿ ಕನಕ ಬಂದಿತ್ತ ಅವಲ ತುಲ ಗುರು ಶುಕ್ರವಾರ ಏನೇಟಾಂಡ್ ಬೇತೆ ದಿನ ಆಂಡ ಕೊಡ್ದಾತು ವೆಜ್ ಕೇಕ್ ಇನಿ ಕೊರ್ಪೆ ಬಂದಿತ್ತೆ ಕೋಡೆ ಇಜ್ಜಿ ತಿಕ್ಕಿದಿಜ್ಜಾಣ ಅವಳು ಇಜ್ಜಾಂಡ್ ಕೋಡೆ ಅಂಚ ಬಂಡ ಎಲ್ಲಿಯ ಕೇಕ್ ಕಟ್ ಮಲ್ಪುನು ಒಂದು ಇನಿ ಆಯನ ಒಂಜಿ ಬರ್ಡೇ ದಿನಕ್ಕೆ ಬೊಕ ಸೆಲೆಬ್ರೇಷನ್ ಮಲ್ಪುನೆಂಕುಲು ಜಾತ್ರೆ ಟೈಮ್ ದಾಯಪಂಡಿತ್ತೆ ಪುರಾಲ್ದ ಕೊಡಿ ಏರ್ದಿಪ್ಪುನಿಗೆ ಮಸ್ತ್ ಸೆಲೆಬ್ರೇಷನ್ ಗ್ರ್ಯಾಂಡ್ ಮಲ್ಪುಜ ಏಪಲ್ ಅಂಚನೆ ಪೊಳಲಿ ಜಾತ್ರೆ ಲಾಸ್ಟ್ ಗಮ್ಮತ್ತು ಮಲ್ಪುನಾನಿ ಆಯನ ಬರ್ಡೇ ಸೆಲೆಬ್ರೇಷನ್ನ ಮಲ್ಪುನು ಐಡ್ದು ಮುಂಜಿ ಸಿಂಪಲ್ ಒಂಜಿ ಎಲ್ಲಿಯ ಕೇಕ್ ಆಯನ ಖುಷಿ ಕಟ್ ಮಲ್ತು ಬಿಟ್ಪುನು ಅಂಚನೆ ಈ ಸಲ 16 ಗಂಟೆ ಮನ್ಪುಗ ಬೊಕ ಮೊನದಾನಿ ಅಂಜಿ ಸಿಂಪಲ್ ಅದು ಸ್ವೀಟ್ ಮಿನಿ ಮಲ್ಪುಗ ಅಂದಿತ್ತು ಅಂಚ ಪೂರ ಆದಿತ್ತು ಕಾಣೆ 4 ಗಂಟೆಗೆ ಎಚ್ಚರಿಗೆ ಆಯ್ನಿ ಯಾನ್ ಬಾಲ್ಯದ ಸ್ಟೇಟಸ್ ಪಾಡ್ನೆ ಕಾಣೆ 4 ಗಂಟೆಗೆ ಇದನ್ನ 16 ಗಂಟೆ ಪಾಡುವೆ ಏಪಲ ಅಂಚ ಯಾನು ಕಮ್ಯುನಿಟಿ ಇಡ್ಲ ಪಾಡಿಯ ಯೂಟ್ಯೂಬ್ದ ಬೊಕ್ಕ ಅಯ್ಯೋ ತರಬೇನೆ ಡ್ರೆಸ್ ಲಂಚನೆ ಪೋಯಿನ ವಾರ ಫುಲ್ಲು ಮೆಗ್ದಿನ ಅವ್ರು ಬ್ಯುಸಿ ಇತ್ತ ಸೋಮವಾರದಾನಿ ವೀಡಿಯೋ ಮಲ್ಪೊಡು ವೀಡಿಯೋ ಆದಿಜ್ಜಾಂಡ್ ಪಂದು ಬಲ್ತೊಂಡು ಬತ್ತೆ ಡ್ರೆಸ್ ಪೋಯ್ಜಿ ಮಂಗಳವಾರ ಬುಧವಾರ ಜೋರು ಹುಷಾರಿಜ್ಜಾಂಡ್ ನಿಕ್ಲೆಗೆ ಗೊತ್ತುಂಡು ಅಂಚ ಅದಾದ ಅವಲ ಒಂಜಿ ಬಾಕಿ ಆಂಡ್ ಬೊಕ ಲಾಸ್ಟ್ಗೆ ಗುರುವಾರ ಬಯ್ಯ ಬತ್ತೊಂಬತ್ತೀನಿ ಪಾಡಂದಿನ ಇತ್ತು ನಾನು ಒಂಜಿ ಡ್ರೆಸ್ ಆಂಡ್ಲ ಒಂಜಿ ಕನಪುನ ಕನೋಡತ ಅಂದಿತ್ತನು ಬೊಕ್ಕದ ಈತ್ ಮಾತಾಂಡು ಇನಿ ಕಾಂಡೆ ದಾದಾಡು ಪಂಡ ಏಪಲ ಇಂಬೇರು ಮೊಬೈಲ್ ಕೊನಪೇರು ಇನಿ ಕಾಂಡು ಇಂಬೇರು ಮೊಬೈಲ್ ಕೊಂತಿಜೇರು ಅಂಚ 5:30 ಗಂಟೆಗೆ ಕಾಲ್ ಬರ ಸ್ಟಾರ್ಟ್ ಆಯ್ತು ನಿಮ್ಮರ ಮೊಬೈಲ್ ಫುಲ್ಲು ಸೈಲೆಂಟ್ ವೈಬ್ರೇಷನ್ಲ ದೀತಿಜೇರು ಫುಲ್ಲು ಸೈಲೆಂಟ್ ಇತ್ತು ನಾನು ಆಜೆಗೆ 5 ನಿಮಿಷಕ್ಕೆ ತೂನಾಗ ಸಿಸ್ಟರ್ ಇನ್ ಲಾನ ಸುಮಾರು ಕಾಲ್ಸ್ ಇತ್ತು ಅಂಚೆ ಬೊಕ್ಕಲ ಕಾಲ್ ಬರೋದಿತ್ತು ನಾ ಪಂಡೆ ಆಯುಷ್ ನಿಕ್ಕು ವಿಶ್ ಮನ್ಪೆರೆ ತೋಜೋಡು ಪಂಡೆ ಆಯುಷ್ ದೆಪ್ಪೆರೆ ಪಂಡ್ರೆ ಪೋದು ಬೆಚ್ಚ ನೀರಿಗಿಂದು ಪಾಡ್ರೆ ಬೆಚ್ಚ ನೀರು ಪಾಡ್ರೆ ಪೋಯೆ ಆ ತನಗೆ ಪಂಡ್ರೆ ದಾದ ಅಂದ್ಮೇಲೆ ಕೈಲಿ ಫೋನ್ ಹೋಯ್ತು ಎಂಕ್ಲೆ ಗಂಜಿ ಬೇರೆ ಅಣ್ಣನ ಡೆತ್ ಆಂಡ್ ಸಡನ್ ಮೇ ಬಿ ಹಾರ್ಟ್ ಅಟ್ಯಾಕ್ ಆದಿಪ್ಪು ಡೆತ್ ಆಂಡ್ ಅಂಚೆ ಎಂಕ್ಲೆಗೆ ಕಾಲ್ ಬರ್ತದೆ ಬೇರೆ ಪೋದಾತನು ಇಂಬೇರೆಡ ಮೊಬೈಲ್ ಇಜ್ಜಿ ಎಂಕ್ ದಾದ ಮನ್ಪೊಡುಂದಾಯ್ಜಿ ಅಲ್ಪ ಅರ್ನ ಏರಿ ಫ್ಯಾನ್ಸಿ ಹೋಟೆಲ್ಲೆ ಪೂರಾ ಕಾಲ್ ಮಲ್ತೆ ಏರ್ಲ ದೆಪ್ಪುನ ತೋಜಿ ಫೈನಲ್ ಒಂಜಿ ಕೈತಲ್ದ ಅಂಗಡಿದ ಇಲ್ಲಡೆ ಫೋನ್ ಮಲ್ತೆ ಆಯ್ ಲಾಸ್ಟ್ ಟೈಮ್ ಎನ್ನ ಆಯುಷನ ಡೆಲಿವರಿ ಆಪನ ಟೈಮ್ ಲಂಚೆ ನಿಂಬೇರ ಸಿಗ್ನೇಚರ್ ಬೋರ್ಡ್ ಇತ್ತು ಆಯನೆ ಪಾಪ ಗಾಡಿ ಹಿಡ್ಕಂತ ಬಿಡ್ತೀನಿ ನಿಂಬೇರೇನು ಸರಿ ಆಯ್ನ ಟೈಮಿಗೂ ಆಂಡಲ 6 ಬನ್ನೆಟ ಡಾಕ್ನಕ್ಲು ಕಾತುದು ಜರ 6 ಬನ್ನೆಟ ಡಾಕ್ನಕ್ಲು ಕಾತುದು ಎರಡ ಆಯ ನನಗೆ ಜಟ್ಟೆ ಕೊಂತೋಳು ಸೀದಾ
ಬೊರ್ಚಿ ಬಿಡ್ಲನ್ ಪನ್ಪುಂತಾಗಿನಿ ಅಂಚ ಆಂಡಲ ಆರೇನಕ್ಕೆ ಅಂತದ್ದು ಬಿಡ್ತೆ ಜಸ್ಟ್ ಬಾರಿ ಬೇಗ ಆರು ಬನ್ನ ಜಸ್ಟ್ ಆಯುಷನು ಪಿದಾಯಿ ಕನೆದೇರು ಟ್ರೇಟ್ ಈತ್ ಮಲ್ಲ ಕಿನ್ನಿ ಆಯುಷನು ಅಂಚ ಬೆರ್ನ ಅಣ್ಣನ ಡೆತ್ತಾಂಡ್ ಅವಲ ಎನ್ನ ಸ್ವೀಟೆಸ್ಟ್ ಬ್ರದರ್ ಇನ್ ಲಾ ಬೆರ್ನ ಅಣ್ಣೆ ಮಲ್ಲ ಅಣ್ಣೆ ಅರು ಎಂಕಾರು ಮಸ್ತ್ ಇಷ್ಟದ ಬಾವ ಯಾರು ಅಂಚನ ಎಂಬೆರಿಗೆ ಮಸ್ತ್ ಮೋಕೆದ ಅಣ್ಣೆ ಅರ್ನಾನೆ ಡೆತ್ ಅನ್ಬೇಕು ಅಂಚೆಪ್ಪುನಾಗ ಆಯುಷನ ಬರ್ಡೇ ಎಂಚ ಮನ್ಪುನು ಪಂದ್ಲೆ ಅಂಚ ಕೇಕ್ನ ಕಟ್ ಮಲ್ತಿಜಿ ಯಾನ್ ಮಲ್ತಿನ ಸರಿಯಾ ಇಜ್ಜಾನೆ ಗೊತ್ತುಜಿ ನಿಕುಲ್ ಪಲ್ಲೆ ಯಾನ್ ಮಲ್ತಿನ ಸರಿಯಾ ತಪ್ಪ ಬಂದು ಆಯುಷನ ಬರ್ಡೇ ಮಲ್ದೊಡ ಅತ್ತು ಈ ಆಚರಣೆ ಮಲ್ದೊಡ ಡೆತ್ ಬೊಕ ಬರ್ತ್ ಏರಡಲ ಕೇಂದು ಪಂಡದು ಬರ್ಪುಜಿ ಬೊಕದಾದ ಪಂಡ ಅವಲ ಎನ್ನ ಫೇವ್ರೆಟ್ ಬಾವೆ ಎತ್ತಾನ ಅಣ್ಣ ಪನ್ಪುನು ಫೇವ್ರೆಟ್ ಅಣ್ಣೆ ಆರು ಇನಿ ಮುಟ್ಟೆ ನನ್ನ ಪುದರ್ ಪಂದು ಲೆತ್ತಿಪ್ಪಂದು ಅಪ್ಪೆ ಬಾಲೆ ಅಂಚೆನೆ ಲೆಪ್ಪುನಾರು ಇಂಬೇರೆಲ್ಲ ಅಂಚೆನೆ ಬಾಲೆ ಲೆಪ್ಪುನ ಆತು ಮೋಕೆದ ಅಣ್ಣೆ ಆರನೇ ಇನಿ ಮಿಸ್ ಮಲ್ತೊನ್ನ ದಿನ ಸೊ ಎಂಚ ಯಾನನ್ನು ಮಲ್ಪುನು ಬೊಕದಾದ ಪಂಡ ಸೈತಿನ ಕುಲ್ಪಗೆ ಮನೆರೇ ಆವಡು ನಮ್ಮ ಇಟ್ಟು ಇಂದು ಮನ್ಪೆರೆಜ್ಜಿ ಖುಷಿ ಆಚರಣೆ ಮನ್ಪೆರೆಜ್ಜಿ ಪಗೆ ಮನೆರೇ ಆವಡು ನಮ್ಮ ಕುಲೆ ಆವಡು ಸ್ವಂತ ಕುಲೆ ಆವಡು ನಮಕ್ ಖುಷಿಟು ಮಾತೆರ್ಲ ಭಾಗವಹಿಸುವೆರು ದುಃಖಡ್ಲ ನಮ್ಮ ಭಾಗವಹಿಸೋಡು ದುಃಖಡ್ ಭಾಗವಹಿಸಿನಕ್ಕಳು ಮಾತೆರ್ಲ ವಹಿಸಿಜರು ಕೆಲವರು ಮಾತ್ರ ಆಂಡಲ ಯಾನ್ ಮಲ್ತೀನಿ ಸರಿಯೇ ಯಾನು ನಿಕುಲು ಏರ್ಲ ತಪ್ಪುಂದು ಪನಾಯರುಂದು ಹಾಕೊಂಡು ಅಂಚ ಆಯುಷನ ಬರ್ಡೇ ಮಂತ್ ಜಾಂಡ ಬಾಲೆಗೊಂಜಿ ದೇವೇರ್ನ ಪ್ಲೇಸ್ಗಳ ತಗೊಂಡೋಡು ಸೊ ದೇವರನ್ನ ದೇಕ್ಲ ತಗೊಂಡು ಅವ್ಲು ಅರೆಗೆ ಬರ್ರೆ ಅಪ್ಪಜಿ ಅಲ್ಲ ತಗೊಂಡೋದು ಒಂಜಿ ಪೂಜೆ ಮನ್ಪಾದ ಬತ್ತೆ ಬೊಕ ನಾನು ಸೆಲೆಬ್ರೇಷನ್ ತೂಕದಾದ ಬಂದು ಆಂಡ ಪೊಳಲಿ ಜಾತ್ರೆ ದಪ್ಪಾಗ ಮನ್ಪುನೊಂದುಂಡು ಬಾಲೆಗ್ಲೊಂಜಿ ಆಸೆ ಎಪ್ಪುಂಡು ಪಾಪ ಪೊಯ್ಸಲ 10th ಬರ್ತಡೆ ಅವು ಕೊರೋನಾ ಬರ್ತದಿಂದ ಆಂಡು ಅಂಚ ಬೊಕ ಈ ಆಯನ ಬರ್ಡೇ ದಿನಕ್ಕೆ ಮಲ್ಪುನ್ ಭಾರಿ ಕಮ್ಮಿ ದಯಪಂಡ ಆಯನ ಚಿಕ್ಕಿ ಆಯನ ತಂಗಿನ ಪೂರ ಅಜ್ಜನ ಕೋಲದ ಬಿಸಿ ಇಪ್ಪು ವರ್ಷಲ ಈ ಟೈಮ್ಡು ಅಂಚ ಬರ್ಡೇ ಡಿ ನೆಂಕ್ಲು ಮುಜೇ ಜನ ಬೊಕ್ಕ ಸೆಲೆಬ್ರೇಷನ್ಗೆ ಪೂರ ಬರ್ಪುನು ಅಂಚ ಈ ಸಲ ಮುಂಡು ಪುರ ಪಾಡೋಡೊಂದು ಇತ್ತು ಆಯ್ಷ ಅನ್ನಗ ಆಯ್ಜಿ ಹೋಗ್ಲ ಬೊಕ್ಕ ಇಂಚಿನ ಪಂಡ ನೆನಪು ಮಲ್ತೆ ಅಂಚ ಯಜಮಾನ್ರಿಗೆ ಭಾರಿ ಬೇಜಾರು ಏನ ಮಸ್ತ್ ಮೋಕೆ ಮಲ್ಪುನ ಅಣ್ಣೆ ನಾನು ಬಾಲೆ ಪನ್ನೊಂತೇನೆ ಭಾರಿ ಅರ್ನ ಮೋನೆ ಪೂರ ಎಲ್ಲಿ ಆತಳು ಯಾನು ಕಾಲ್ ಮಲ್ತಿನೇ ಪೂರ ಬುರ್ದು ಅಂಚೆನೆ ಪೂರ ಬುರ್ದು ಬತ್ತೇರು ಆಯನ್ ಕಾಲ್ ಮಲ್ತಿ ಕೂಡ್ಲಾರೆ ಹೋಟೆಲ್ಗೆ ಹೋದ್ ಇನ್ಫಾರ್ಮ್ ಅಂತೆ ಅಪ್ಪಗನೆ ಆಯನ ಮೊಬೈಲ್ ಕಾಲ್ ಮಲ್ತದಾರ ಅಪ್ಪಗನೆ ಪಿದಾರ್ದು ಬೈದೇರು ಅಂಚೆ ಎಂಕುಲು ಅಪ್ಪಗನೆ ಪೋತ ಆಯುಷನ್ ಬುರ್ದು ಹೋದಿತ್ತ ಪಾಪ ಬಾಲೆ ಒರಿಯೆತ್ತೆ ಯಾನಿ ನೀ ಮಸ್ತ್ ಎಂದಿತ್ತಿ ನೀವು ಒಂಜೇ ದಿನಟ್ಟು ಮೂಜಿ ಖುಷಿನ ಸೆಲೆಬ್ರೇಷನ್ ಮಲ್ಕೊಡೊಂದಿತ್ತೆ ಒಂಜಿ ಆಯುಷನ ಬರ್ಡೇ ಬೊಕ್ಕ ಒಂಜಿ ಎನ್ನ ಇನ್ನು ಲಕ್ಕಿ ದಿನ ದಾಯ ಪಂಡೆನ್ನ ಅಶ್ವಿನಿ ನಕ್ಷತ್ರ ಪುಟ್ಟು ದಿನ ಎನ್ನ ಆಯುಷು ಆ ಎಂಕ್ ಆ ಎಡ್ಡೆ ನಕ್ಷತ್ರ ಎಡ್ಡೆ ಟೈಮ್ ಪುಟ್ಟುದೆ ಅವಳ ಶುಕ್ರವಾರ ದಿನನೇ ಪುಟ್ಟುದೆ ಆ ಪೊಣ್ಣ ಆತು ಅಂಡ ಬೊಕ್ಕಲೆನ್ನ ಲಕ್ಕೇ ಚೇಂಜ್ ಆತು ಅಂಡ ಆಣಾಯೆ ಹಾಗೂ ಪುದರು ಬೈದಿನ್ಲ ಲಕ್ಷ್ಮಣೆ ಲಕ್ಕಿಂದು ಅಂಚ ಆಯನ ಬೊಕದಾದ ಶುಕ್ರವಾರ ಎನ್ನ ಇಷ್ಟದ ದಿನ ಯಾನು ದುಂಬೂರು ದಿಂಚಿ ಶುಕ್ರವಾರ ಪಂಡ ಎನ್ನ ಫೇವ್ರೇಟ್ ದಿನ ಯಾನು ದೀಪನ ವಡು ಬೊಕೆಂಚಿನ ವ್ರತ ತಪ್ಪನೆ ಮೆಂಜ ಮಾಡ್ತಾವು ಮತ್ತು ಮನ್ಪುನ ದಿನ ಶುಕ್ರವಾರ ಅಂಚೆನ್ನ ಬಾಲೆಲ್ಲ ಶುಕ್ರವಾರನೇ ಪುಟ್ಟಿದೆ ಅಂಚೆ ಅವೇ ದಿನ ಎಂಕ್ ಕುಡೊಂಜಿ ಚಾನಲ್ ಓಪನ್ ಮಲ್ಪೊಡು ಪಂದು ಎನ್ನದಿತ್ತಾನು ಅಂಚ ಅವೇ ದಿನ ಕಿನಿಯಾನು ದಾದಾಂಡ ಸ್ವೀಟ್ ಮಂತ್ ಪಾಡೋಡು ಒಂದಿತ್ತೆ ಸ್ವೀಟ್ ಈ ಬೇಜಾರದ ಟೈಮ್ ಎಂಚಿನ ಸ್ವೀಟ್ ಮನ್ಪು ನೈಕ್ ದೇವರಿಗೆ ಪ್ರಸಾದ ಎಂತೋ ಮನ್ಪುವನು ಸೊ ಅವೇ ಪ್ರಸಾದ ಎನ್ನ ಬಾಲೆಗಿನಿ ಸ್ವೀಟ್ ಬಂದು ಅವೇ ಪ್ರಸಾದ ಮಂತಿನೇ ಹೊಸ ಚಾನಲ್ಗೆ ಪಾಡೊಂದುಲ್ಲ ತೂಕ ಅಮ್ಮನ ಪ್ರಸಾದದ ಐಟು ದಾಲಂದು ಆ ಒಂದು ಸ್ವೀಟ್ದು ಶ್ರೇಷ್ಠ ಅಮ್ಮನ ಪ್ರಸಾದ ಸೊ ಅವೇನೇ ಆ ಚಾನಲ್ಡು ಪಾಡಿಯಾನು ಬೊಕ್ಕದಾದ ಪಂಡ ಅಂಚ ಅವೊಂಜಿ ಮಂತ್ ಗುಡಿಯಾನೆ ಅವು ಇನ್ನೇ ಪಾಡೋಡೊಂದಿತ್ತಳು ಅಂಚ ಆ ವಿಡಿಯೋ ಮಂತದು ದೇವರ ದೀಪಪುರ ದೀದು ನೈವೇದ್ಯ ಮಂತದು ಪೊಳಲಿ ಪೋಯೆ ಅಪ್ಲೋಡ್ ಕೊರ್ದು ಅಂಚ ಪೊಳಲಿ ಮುಟ್ನ ಅಪ್ಲೋಡ್ ಆಂಡು ಅಂದರೆ ನಾ ಭಾರಿ ಖುಷಿ ಆಂಡು ಎಂಕ್ ದಯ ಪಂಡ ಎನ್ನಲು ಫಸ್ಟ್ ಚಾನಲ್ ಸ್ಟಾರ್ಟ್ ಮಾಡ್ನ ಗೀತು ಪುರ ಅಂದೇಟು ಮಂದಿಜಿ ಬೊಕ್ಕ ಅಂಚ ಇಂಚ ಪುರ ಮಲ್ತೆ ಮಸ್ತ್ ಖುಷಿ ಅನ್ಪಂಡ ಮಸ್ತ್ ಒಂದು ಖುಷಿ ಆಯ್ತು ಬ್ಲೆಸ್ ಫೀಲ್ ಬೊಕ್ಕ ಇನಿ ಮಸ್ತ್ ತಾರೆ ಪುಡ ಉಂಡು ಎಂಕ್ಲೇಗು ದಾಯಿಗೆ
ಅಂಚಂದನ ದಾದ ಪನ್ಪುಂಡು ದಾಲ ಪನ್ರೆ ಇಜ್ಜಿ ತೋಜುಡು ಡೇ ಮುಗಿಂಡು ಓಕೆ ನಿಕ್ಕುಲು ಕೆಲವೇರು ಪುರ ಇಂಕ್ ಪೋಯಿನ ವೀಡಿಯೋ ಪಿರತ ವೀಡಿಯೋ ಕಮೆಂಟ್ ಬರ್ದು ನಿಕ್ಕೆ ಏನೊಂದುಲ್ಲರು ಹುಷಾರಾಯರ ಅಕ್ಕ ಹುಷಾರಾಯರ ಪಂದು ಹುಷಾರು ಆತೆ ಆಂಡಲ ಸ್ಟಮಕ್ ಪೇಯ್ನ್ ಒಂಚೂರು ಉಂಡು ಲೈಟೆಡ್ ಸರ್ಲ ಪಂತೆರಿತ್ತದ ಫುಡ್ಡುಗು ಅಂಚೆನೆ ಬುಡೋಡ್ಚಿ ಮೇಡಮ್ ಟೆಸ್ಟ್ ಮನ್ಪಾಲೆನ್ ಅಂಚೆ ಇನಿ ಮರ್ದುಗು ಪೋಪುನೆಟ್ ಇತ್ತೆ ಯಾನು ಇನಿ ಇಂಚಾಂಡ್ ಬೊಕ್ಕ ಆಯುಷನ ಬಡ್ಡೆ ಅತ್ತ ಬೊರ್ಚಿ ಬಂದು ಲಾವೊಂದಿತ್ತು ಪೋಕ ಜೋರಾಂಡ ಪೋಕ ಬಂದೇನದಿತ್ತೆ ಒಟ್ಟಾರೆ ಡಾಕ್ಟ್ರಿಗೆ ನೀವು ಕಾಲ್ ಮಲ್ತಿತ್ತೆ ಆ ರುಪ್ಪುನು 3 ಗಂಟೆ ಮುಟ್ಟ ಮಾತ್ರ ಬೊಕ್ಕ ಅದಾದ ಹುಷಾರ್ದ ಮಾತ್ರ ಮಸ್ತ್ ಕಾಲ್ ಮಲ್ತೇರು ಮಸ್ತ್ ಕಮೆಂಟ್ ಪಾಡ್ಯರು ಕೆಲವೇರು ಅಂಚನೆ ಕೆಲವೇರು ಇನ್ಸ್ಟಾಡ್ ಕೇನೊಂದಿತ್ತೇರು ಎಂಕ್ ಪೂರ ನೋಟಿಫಿಕೇಶನ್ ಬರ್ಪುನ ಆಂಡ ಮೊಬೈಲ್ ತೂಪುನಾತ್ ಉಂದು ಇಜ್ಜಾಂಡು ದಾದ ಪನ್ಪುನು ಆತು ಒಂಜಿ ಮನಸ್ಸಿಜ್ಜಾನ್ ಮೊಬೈಲ್ ಓಪನ್ ಮನ್ಪುನಾತ್ ಸೊ ಯಾನ್ ಏರೆಗ ರಿಪ್ಲೈ ಕೊರ್ತುಜಿ ಓಕೆ ಇನಿತೆ ಇನ್ನೇನು ಮುಗಿಪ್ಪುಗ ಯಾನಿಕ್ಲೆ ಪನಿಯರ ಬೋಡದೆ ಇನಿ ಮಲ್ತೀನಿ ಅವಲ ತುಲೆ ಯಾನು ಏಪಲ ವ್ಲಾಗ್ ಮಲ್ಪಂದೆ ಕುಲ್ಲುಜಿ ಮುರಣಿ ಹುಷಾರಿಜ್ಜಂದಿನ ಅಪಗಾಲ ಮಲ್ತದೆ ಕೋಡೆ ದಾದಾತು ನಿಮ್ಗೆ ಗೊತ್ತು ಜನ ವ್ಲಾಗ್ ಕೂಡ ಮಲ್ತದುಜಿ ಕೋಡೆ ಅವೇ ಮೇ ಬಿ ನೆತ್ತನೆ ಸೂಚನೆ ದಾದನ ಆದಿಪ್ಪು ದೇವರು ನಿಂದು ಸೂಚನೆ ಕೊರ್ಪೆರೆ ಓವುಲ ಆಪುನೆಡು ದುಂಬು ಅಂಚನೆ ಆದಿಪ್ಪುಂದುಲ ಬುಕದಾದ ಆಂಡ ಆತೆ ಓಕೆ ಈ ಹಿಂದಿನ ಎನ್ನ ಈ ಪಾತೆರ ನಿನಗೆ ಮುಗಿಪ್ಪು ಇನ್ನಿತ ಬ್ಲಾಗ್ ನಿಕ್ಲೆಗ್ ಬೋರಿಂಗ್ ಆಂಡ ದಾದ ಆಂಡ ಬೇಜಾರಾಂಡ ಹೆಂಗೆ ಗೊತ್ತುಜ್ಜಿ ದಾದಾದಿತ್ತನಲ್ಲ ಕಮೆಂಟೆಡ್ ಪನ್ಲೆ ಯಾನ್ ಮಲ್ತಿನ ಸರಿಯ ತಪ್ಪಂದೊಂಜಿ ನಿಕ್ಕಲು ಕಮೆಂಟೆಡ್ ಪನೋಡೆ ಓಕೆ ನಿಕಲ ಕಮೆಂಟ್ ನಿಕಲ ಉತ್ತರನ ಆನ್ಸರ್ನ ಕಾತೊಂದಿಪ್ಪೆಯನ್ ತಿಕ್ಕಗ ಎಲ್ಲದ ವೀಡಿಯೋಡು ಅಡೆಮುಟ್ಟ ಬಾಯ್ ಬಾಯ್ ಮಾತಾ ಟೇಕ್ ಕೇರ್ ಹೆಲ್ದಿ ಆದುಪ್ಪಲೆ ಏನಲ್ಲ ಕಮಲ್ ಕೊಡ್ಚಿ